ಫ್ರೆಂಡ್ಸ್, ವೆಲ್ಕಮ್ ಟು ಅಶ್ವಿನಿ ಕಿಚನ್. ಮಾತ್ರೆ ನಮಸ್ಕಾರ. ಎನಿ ಮನ್ಪುಗ ಸೋಯಾದ ಒಂಜಿ ಸುಕ್ಕ ನೆಕ್ ಬೋಡ್ತಿನ ಇಂಗ್ರೀಡಿಯೆಂಟ್ಸ್ 150 ಗ್ರಾಮ್ಸ್ ಸೋಯಾ, ಒಂಜಿ 8 ತಾರೈ, ಬೊಕ್ಕ 4 ಟೊಮೆಟೊ, 3 ನೀರುಳ್ಳಿ, ಒಂತೆ ಕೊತ್ತಂಬರಿ ಸೊಪ್ಪು, ಬೊಕ್ಕೊಂತೆ ಕರಿಬೇವು ಸೊಪ್ಪು, ಒಗ್ಗರಣೆ ಬೊಕ್ಕೊಂದು ಕಡೆ ಗ್ರೈಂಡ್ ಮನ್ಪರೆ 12 ಮುಂಚಿ, 1 ಸ್ಪೂನ್ ಕೊತ್ತಂಬರಿ, ಅರ್ಧ ಸ್ಪೂನ್ ಮೆತ್ತೆ, 1 ಸ್ಪೂನ್ ಸಾಸಿವೆ, ಬೊಕ್ಕೊಂಜಿ ಅರ್ಧ ಸ್ಪೂನ್ ಸ್ಪೂನ್ ಜೀರಿಗೆ, ಬೊಕ್ಕೊಂತೆ ಬೆಳ್ಳುಳ್ಳಿ ಅರ್ಧ, ಬೊಕ್ಕೊಂತೆ ಪುಳಿ ಚೂರು. ಮತ್ತೆ ಮನ್ಪುನ ವಿಧಾನ ನೆಕ್ ಬೆಚ್ಚ ನೀರು ಪಾಡ್ದ ಊರು ಬೆಚ್ಚ ಪಾಡ್ತು ಒಂತೆ ಬಿಟ್ಟು ದೀವೊಂಡು ನೇನು ಮಲ್ಲ ಮಲ್ಲ ಹಾಕೊಂಡು ನೀರು ಪಾಡು ಬೆಚ್ಚ ನೀರು ಊರು ಬೆಚ್ಚ ನೀರು ದೀವೊಂಡು ನೆಟ್ಟು ಒಂತೆ ಬಿಟ್ಟು ದೀವೊಂಡು ಆತೆ ನಮ್ಮ ಅವೇನು ಗ್ರೈಂಡ್ ಮನ್ಪುಗ ಮಸಾಲೆ ನೇನು ನಮ್ಮ ಮತ್ತೆ ಗ್ರೈಂಡ್ ಮನ್ಪುಗ ಪುಳಿ ಮುಂಚಿ ಇಟ್ಟೊಂದು ಗ್ಯಾಸ್ಗೆ ಒಂದು ಬಾಜನ ದಿಕ್ಕ ಒಗ್ಗರಣೆ ದಿಕ್ಕ ಫಸ್ಟು ಇಟ್ಟೊಂದು ಎಣ್ಣೆ ಬಾಡ್ದ ಮತ್ತು ನೀರುಳ್ಳಿ ಬಾಡ್ದ ಫ್ರೈ ಮಾಡ್ತದ ಒಂದು ಟೊಮೆಟೊ ಕರಿಬೇವು ಬಾಡ್ದ ಮತ್ತು ಫ್ರೈ ಮಾಡ್ತಾನೆ. ಇತ್ತೆ ಇದು ನೈಸ್ ಹಣ್ಣು ಮಸಾಲೆ ಇತ್ತೆ ನಮ್ಮ ಟೊಮೆಟೊ ಬಾಡ್ದ ಸರಿ ಮಿಕ್ಸ್ ಮಾಡ್ತದೆ. ಇತ್ತೆ ಒಂದು ಲೈಟ್ ಮಲ್ಲ ಹಾಕೊಂಡು ನೇನು ನಮ್ಮ ಕುಂಟು ದೆಪ್ಪುಗ ಕೂರ್ದ ಕಜ್ಬುದ ಲೆಕ್ಕ ಹಾಕೊಂಡು ಸುಕ್ಕ ಬಾರಿ ಎಡ್ಡೆ ಹಾಕೊಂಡು ಮಸ್ತುಂಡು. ಇತ್ತೆ ಒಂದು ಸೋಯನ್ನು ಪಾಡ್ತೇವೆ ಸೋಯ ಪಾಡು ಮಿಕ್ಸ್ ಮಾಡ್ತದೆ ಮತ್ತು ನೆಕ್ಕೆ ಉಪ್ಪು ಬಾಡ್ದು ಮತ್ತು ರುಚಿಗೆ ತಕ್ಕಂಥ ಉಪ್ಪು ಮತ್ತು ನೇನು ಮಿಕ್ಸ್ ಮಾಡ್ತದೆ ಶೋಪುಡು ಮತ್ತು ಈ ಮಸಾಲೆಯನ್ನು ಪಾಡಬೇಕು ಮತ್ತು ಮಿಕ್ಸ್ ಬರುತ್ತೆ ನೀರು ಲೈಕ್ ಪಾಡ್ದಂತ ತಾರೆ ಪಾಡಬೇಕು. ತಾರೆ ಮಿಕ್ಸಿಲಿ ಪೊಡಿ ಮಾಡ್ತಿತ್ತೆ ಪಾಡು ಸರಿ ಮಿಕ್ಸ್ ಮಾಡ್ತೇವೆ ನನ್ನ ಒಂದು ಪಜ್ಜಿ ವಾಸನೆ ಕೋನಿಟ ಮುನ್ನ ನಾವು ಮಿಕ್ಸ್ ಮಾಡ್ಕೊಂಡಿರ್ತೀವಿ. ಮತ್ತೆ ಕಡೆಗೆ ಕೊತ್ತಂಬರಿ ಸೊಪ್ಪು ಮಾಡೋದು ನಾನು ಮುಚ್ಚಳ ಗ್ಯಾಸ್ ಹಾಕ್ತೀನಿ. ತುಲೆ ಫ್ರೆಂಡ್ಸ್ ಇದು ರೆಡಿ ಆಂಡು ಸೋಯಾ ಸುಕ್ಕ ಸೂಪರ್ ಅದು ಬರ್ಕೊಂಡು ಚಿಕನ್ ಸುಕ್ಕ ಲೆಕ್ಕ ನೆಂಡೊಂದು ಮಸ್ತ್ ಟೇಸ್ಟಿ ಅದು ಉಪ್ಪುಂಡು. ಓಕೆ ಫ್ರೆಂಡ್ಸ್, ಈ ವಿಡಿಯೋ ನಿಮಗೆ ಇಷ್ಟ ಆಂಡ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಪ್ಲೀಸ್ ಕಮೆಂಟ್ ಮನ್ಪ್ಲೆ ಪ್ಲೀಸ್ ಬಕ್ಕ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ತಿರ್ತಿತ್ತಿನ ಬೆಲ್ ಐಕನ್ ಪ್ರೆಸ್ ಮನ್ಪ್ಲೆ. ಓಕೆ ಫ್ರೆಂಡ್ಸ್, ಬಾಯ್.